ಬರ್ಡೇದ ಫಸ್ಟ್ ಡೇ ಅನ್ಲಿಶಗ್ ಮೆಹಂದಿ ದೀವೊಂದಿತ್ತೆ ತುಲೆ. ರಡ್ಡ್ ಕೈಕ್ಲ ಬೋಡು ಪಂದ್ ರಡ್ಡ್ ಕೈಕ್ಲ ಮೆಹಂದಿ ದೀತೆ ತುಲೆ ಅಲ್ನ. ಕುಡ ಅಲೆಗ್ ದೀದದ ಅಲ್ನ ಫ್ರೆಂಡ್ ಸಾಕ್ಷಿ ಬತ್ತಿತ್ತಲ್, ಅಲೆಗ್ಲ ದೀಯೆ, ಅಕ್ಕಗ್ ದೀಲ, ಡ್ಯಾಡಿಗ್ ದೀಲ ಪೂರ ಪನೊಂದುಲ್ಲಲ್. ಅಂಚ ಅಕ್ಲೆ ಪೂರ ಮದ್ರೆಂಗಿ ದೀಯೆ ಯಾನ್. ತುಲೆ ಸಾಕ್ಷಿಗ್ಲ ದೀಯೆ ಮೆಹಂದಿ ದೀವೊಂದುಲ್ಲೆ. ಮುಲ್ಪ ಡೇ ಮಲ್ಲಿಗೆ ಯಾನ್ ಈ ಫ್ರಾಕ್ ಪಾಡ್ದಿತ್ತೆ. ಅಯ್ಯಮ್ಮ ಗಿಫ್ಟ್ ಕೊರ್ತಿನಂದು. ಸೊ ಇತ್ತೆ ಎಂಕ್ಲ ಷಷ್ಠಿಲ ಆನಿ ಷಷ್ಠಿ ಇತ್ತಿನಂಚ ಆಪೆದ ದೇವಸ್ಥಾನಗ್ ಪೋಯೆರೆ ಮುಲ್ಪ ನಮ್ಮ ದೇವಸ್ಥಾನದ ಆಫೀಸ್ ದಲ್ಪ ಕುಲೊಂದ ಕುಲೊಂದು ಪೋಯಿ ಪೋಯಿ ಪನೊಂದಿತ್ತಲ್ ಲಿಶ. ಬೊಕ ಎಂಕ್ಲ ಪೋಯಿ ಅಂಚಿ ರಶ್ ಇತ್ತುಂಡು ಮಸ್ತ್ ಅಂಚಾದ್. ಇತ್ತೆ ಎಂಕ್ಲ ಷಷ್ಠಿಗ್ ಆಪೆದ ದೇವಸ್ಥಾನ ಪೋಂದುಲ್ಲ ಮಲ್ಲಿಕಾರ್ಜುನಗ್. ಲಿಶನ ಬರ್ಡೇಲಿ ನೀ ತೋಜಿ ಫುಲ್ ದೊಂಬುಡು ಮಸ್ತ್ ರಶ್ ಉಲ್ಲೆರ್, ಫುಲ್ ರಶ್ ಉಲ್ಲೆರ್. ಪ್ರಿಪರೇಷನ್ ಪೂರ ಆಂಡ್. ಇಲ್ಲಲ್ಲ. ಬೊಕ್ಕ ರಾತ್ರೆ ಫುಲ್ ಕೇಕ್ ಕಟ್ಟಿಂಗ್ ಮಲ್ತ, ಸಿಂಪಲ್ ಆದ್ ಬರ್ಡೇ ಸೆಲೆಬ್ರೇಷನ್ ಮಲ್ತೀನಿ. ತುಲೆಲಿ ಶಾಲೆ ಕೇಕ್ ಕಟ್ಟಿಂಗ್ ಮಲ್ಪೊಡು ಒಂದು ಆಲ್ಡನಿ ಮಲ್ಪೈನಿ ಫಸ್ಟ್ಗ್. ಬೊಕ್ಕ ಎಂಕ್ಲಾಲೆ ಕೊರ್ರೆ ಪೂರ ಪೋಯ. ಆ ಸಾಂಗ್ ಇತ್ತು ನೈನ್ ಪಾಡ್ಜಿ, ದಾಯೆ ಪಂಡ ಕಾಪಿ ರೈಟ್ ಕ್ಲೈಮ್ ಬರ್ಪುಂಡು. ಆಲ್ರೆಡಿ ಸುಮಾರು ಬೈದಿನ ಎನ್ನಗ ಐಕ್ ಬೋಡಾದ್. ಸೊ ಈತೆ ಸಿಂಪಲ್ ಆದ್ ಎಂಕ್ಲ ಲಿಶನ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತೀನಿ. ಸೊ ತೂಯರ್ತ ಫ್ರೆಂಡ್ಸ್, ಲಿಶನ ಬರ್ಡೇನ್ ಏತ್ ಸಿಂಪಲ್ ಆದ್ ಸೆಲೆಬ್ರೇಷನ್ ಮಲ್ತ ಪಂದ್. ಸೊ ಇಂತ ವಿಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪುಲೆ. ಅಂಚ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂವೊಂದುಲ್ಲ ನಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ friends. Bye bye, thank you for watching.